ಪುರ್ಲದ ಬಾಲ್ಯಂಡ ಏರ್ ತಟ್ಟು ಜೇರು ಇತ್ತಲ್ಲ ಬಾರಿ ಒಂಜಿ ಹ್ಯಾಂಡ್ಸಮ್ ತೋಜುವರಿ ಹ್ಯಾಂಡ್ಸಮ್ ತುಂಬೆ ಹ್ಯಾಂಡ್ಸಮ್ ಇತ್ತಂದತ್ತೆ ಐದು ಪಕ್ಕ ಏನು ಸ್ಕೂಲು ಕಟ್ಬಿಡಿ ಅವು ಒಂಜಿ ಮಿನಿಟ್ ಅವು ಗ್ಲಾಸ್ ವಾ ಸಂತೆದ ಬತ್ತ ಬತ್ತಿ ನೀರು ಏಯ್ ಸಂತೆದ ಹತ್ತಿಂದು ಗಲ್ಫ್ ಕಂಟ್ರಿದ ಮುಲ್ತ ಹತ್ತಿಂದು ಚೂರು ಮುಟ್ಟುಲಿಯಾ ಇವಕ್ಕೆ ಮುಟ್ಲೆ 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 ಉರ್ಪಚ್ಚಿ ಕೊಡ್ತಾನೈತೆ ಗ್ಲಾಸ್ ತಾಳು PUC ಬತ್ತೀನಿ ಮದ್ಮೇನೆ ಆಯ್ತು ಮದ್ಮೆ ಬಿಟ್ಟು ಜೋಕ್ಲಾನ್ ಜೋಕ್ಲಿ ಇತ್ತ 7 ಜೋಕ್ಲು ಇಲ್ಲ ಮೂಜಿಯನ್ನ 4 ಚಿಂಚಿನೆ ಏರ್ ನಾಕಲ್ಲು ಮಂಡ ಅಕಲ್ನ ಬಂಡ ಪೊಣ್ಣು ಬಂಡ ಪಿದಾಯ್ದ ಎಂಕ್ಲೆನ ಮಂಡ ಆಣ್ ಎಂಕಲ್ನ ಆಣ್ ಅಕಲ್ನ ಏನಂತ ತೂವಣ್ಣ ಅಕಲ್ ಮುಜ್ಜಿಜ ನಾಣುಲು ಮಾತ್ರ ನಮ್ಮ 4 ಪಿದಾಯ್ ಪೋಪುನತೆ ಅವು ಅಕಲ್ನ ಅಂದ ಲೆಕ್ಕ ಅವು ಫಸ್ಟ್ ಟೈಮ್ ಕೇಳಿ ಅದು ಎಂಕಲ್ ಮತ್ತೆ ಅಂಜಲೆ ಬರ್ತೇವೆ ಗೋಲ್ಡನ್ ವಾಚ್ ಉಂಡು ಉಂಡು ಗೋಲ್ಡನ್ ಬೆಲ್ಟ್ ಉಂಡು ఆయన ಮತ್ತೆ ಇರ್ ಕೌಂಟ್ ಮಾಡ್ತಾರೆ ನೀರು ಎನ್ನ ಇಲ್ಲಡೆ ಬತ್ತ ನೀರು ಬೂರು ತೈತೆ ಹೋವಾರ್ ಆತುಂಡು ಎಂಗ್ಲ ಬೇರೆ ತಕ್ಕಲು ಮಾತಾಡಲ ಪಡೋನು ಕೆಬಿಕ್ ಬಂಗಾರದ ಉಂಡು ಕೆಬಿತ ಉಂಡು ಇರ್ನ ಗ್ಲಾಸ್ ದ ಫ್ರೇಮ್ ಲ ಇರ್ನ ಅವು ಕೋಟುಲ ಮ್ಯಾಚ್ ಆಪುಂಡು ಸೊ ಅವು ಮೂಲಕ ಮಾತ ತೂನಗ ಈರು ಒಂಜಿ ಮಲ್ಲ ವಹಿವಾಟುದಾರ್ ಹಿಂಗ ವಹಿವಾಟು ಪಂಪು ಶಬ್ದ ಹೆಂಗೆ ಇಷ್ಟ ಆಪ್ಜೋ ವಹಿವಾಟು ತಾನೆ ನಾನು ಕೋರ್ದಾಟ ಹೋಪು ನಾಯನ ಬಿಸ್ನೆಸ್ ಓಕೆ ಇರನ್ ತೂನಗ ಈರು ಒಂಜಿ ಮಲ್ಲ ಬಿಸ್ನೆಸ್ ಮ್ಯಾನ್ ದಲ್ಕ ತೋಜಾವ ಸೊ ಏತ್ ಈರ್ನಪುರ ವಹಿವಾಟ್ ಸಾರಿ ಏತ್ ಈರ್ನಪುರ ಬಿಸ್ನೆಸ್ 1233 crores ಓ 10 ಕೋಟಿದ ವ್ಯವಹಾರ ಇರ್ನ ಅವು ತಿಂಗಳದ ವರ್ಷದ ಏತಂದು ಕೌಂಟ್ ಮಾಡ್ಲೇರಿ ಒಂಜಿ ತಿಂಗಳು ಕುಂದಾಂಡ 1233 into 12 ಮೈ ಗಾಡ್ ಏತಿಯವು ಕ್ಯಾಲ್ಕುಲೇಟರ್ ಬೋರ್ಡು ಹತ್ತು ಮಲ್ಲ ಒಂಜಿ ವ್ಯವಹಾರ ಬ್ಯಾಂಕಲ್ ನೆನೆಯಪದಿ ಪೆನ್ನ ಯಾಪಲ ಮೈಂಡ್ ಕರೆಕ್ಟ್ ಪುಂಡು ಓ 10 ಮಲ್ಲ ವಹಿವಾಟು ಇರ್ನ ಮಲ್ಲ ವಹಿವಾಟು ಇಂಚಿನ ಮೇನ್ ಬಿಸ್ನೆಸ್ ಇರ್ನ ಬಿಸ್ನೆಸ್ ನುಂಗೆಲ್ ಮೀಂದ ಈತ ಲಾಭ ಉಂಟು ಬಾಕ ನುಂಗೆಲ್ ಮೀನ್ ಅಂತ ತಿನ್ನಂದಿನ ಲುಲ್ಲಿರಿ ಮಾತ ತಿಕ್ಕಲ್ಲ ನುಂಗೆಲ್ ಮೀನ್ ಪಂಡ ಪಜ್ಜಿ ಪೂರ ಪಿದಾಯ್ ಪೋಪುಂಡತೆ ನುಂಗೆಲ್ ಮೂಲ ಎಡ್ಡೆ ಉಲಾಯ್ ಬರ್ಪ ಅತಿಥಿಗೆ ತಿಥಿ ಮತ ಮಗ ನಮಗಿತ್ತ ಸನ್ಮಾನ ಮಲ್ ಬರುತ್ತೆ ಅವಳ ನಮ್ಮಡನೆ ತಂದು ನಂಗೆ ಸನ್ಮಾನ ಆಗುತ್ತೆ ಕೆಲವು ಅಂಚ ಉಂಡು ಬೊಕ್ಕೊಂಜಿ ಎಂಚಿನ ಅಂತ ಕೇಂಡ ನಂಗೆ ಅಲ್ತ ಸ್ಪೀಚ್ ಎಂಚಿನ ಅಂತ ಮಲ್ಲ ಅಧ್ಯಕ್ಷ ಸ್ಥಾನ ಉಂಡು ದಾಲಜ್ಜಿ 10 ಜನ ಪೂರ ಬಾತಿರ್ತಾರಿರುತ್ತೆ ಐಟೆ ಒಂಜಿ ಬೆಜ್ಜಿ ತುಂಬಿ ಬಂದ್ಬಿಡು ಲಾಸ್ಟ್ಗೆ ಅವು ಹೆಂಗೆ ಎಂಡಿಂಗ್ ಪನ್ಪನ್ ಮಗ ಸುರುಟು ಎಂಜಿನ ಅಂದ್ ಕೇಂಡ ಐಟು ಹ್ಯಾಂಡ್ ಬೆಲ್ ಉಪ್ಪುಂಡು ಮಾತೇರ್ನ ಬುದಾರ್ ಅವೇನೇ ಪನ್ಪುನಿ ಮಗ ಸಂಸ್ಥೆ ದಾಣಿದ ಕಾರ್ಯಕ್ರಮ ಎಂಜಿನ ಆಯ್ತು ಒಂಜಿ ರಡ್ಡು ಶಬ್ದ ಬಂಡ ಅಡೆ ಮುಗಿಂಡು ಆ ಹ್ಯಾಂಡ್ ಬಿಲ್ ದ ಪುದರ್ ಬಂದಾಗ 15 ನಿಮಿಷ ಹೋಗ್ಬಿಡು ಅದು ಬರ್ತಾನೆ ಚೀಟ್ ಬರ್ಬಿಡು ಆಯ್ನತ್ ಬೇಗ ಸ್ಪೀಚ್ ಉಂತಾಲೆ ಉಂತವನಿ ಬೋ ಮುಳುಗಿನದ ಇರೋ ಕೊಂಚ ಅಂದಾಜಿಡು ಈತ ನೆಟ್ಟ ನಾನು ಕೆಲವು ಸಾರಿ ಇಂಚನೆ ಮಲ್ತದ ಅಂತ ಸಭಾ ಕಾರ್ಯಕ್ರಮ ಉದ್ದೋಯ್ಪೆ ಒಂದು ತಿಳ್ತದೆ ಗೊತ್ತಪ್ಪ ಜನಕ್ಕೂ ಹಲೋ ಬಾಬಣ್ಣ ನಮಸ್ಕಾರ ಒಂದು ನಿಮಿಷ ಫೋನ್ ಬಾಬಣ್ಣ ನಮಸ್ಕಾರ ಅದಾನೆ ಒಂಚೂರು ಸಾಲ ಬಡಿತೀನಿ 5,000 ಬೋಡಿತ್ರ ಅದನ್ನ ಯಾರು ಮನ್ಪ ಕುಲ್ಲು ಮಾರೆ ಕಿಸಿಟ್ 2,000 ಇಜ್ಜಂದೆ ನಾನು ಮರಲೇ ಲೆಕ್ಕ ಟಿವಿ ಕೋಟಿ ಬಾತೆ 5,000 ಕೊಡ್ತಾರೆ ಈತ ಟಿವಿ ತಗೊಂಡಲ್ಲ ನಂದು ಈ ಕೋಟಿದ ವಿಷಯ ನೆಕ್ಸ್ಟ್ ಮ್ಯಾಚ್ ತಿರ್ಕೊಂಡು ಬರ್ಚೆ ದಿನ ಫೋನ್ ಕಟ್ ಮಾಡ್ಬೋ ನಾನು ಇಂಟರ್ವ್ಯೂ ಇಲ್ಲ ಓಕೆ ಆದಿಲ್ಲ ಯಾರ ಕೇಂದ್ರಿ ಜೊತೆ ಮಲ್ಲ ಬಿಡಿ ಬೇತೆ ನಾ ಫ್ರೆಂಡ್ಶಿಪ್ ಬಿಡು ಬಾತೇನೆ ಸಾಲ ಕೇಂದ್ರ 5,000 ಕೇನ್ ಎಂಡ 5 crore ಕೇನಾಡು ಅವು ಕೊಡ್ಪೆ ಇಲ್ಲಿ ಚೀಪ್ ಈ 5,000 ಮತ್ತೆ ಲೆಕ್ಕನಿ ಏನಕ್ಕೆ ಬಂದ್ಬಿಡಿ ಕೊರ್ಪಿಸಿ ಬನ್ನಿ ಒಂಜಿ ಕೇನ್ನಕ್ಲ ಅಂದುಜ್ಜಿ ಏತೋ ಒಂಜಿ ಲಕ್ಷ ರೂಪಾಯಿ ಕೇನಾಡು ಅತಂದ ಒಂಜಿ ಕೋಟಿ ಕೇನಾಡು ಕೊರ್ಕ ಇಂಕೊಂಜಿ 5 ಲಕ್ಷ ತಿಕ್ಕುವ ಯಾಪ್ಪನ ತಿಕ್ಕೊಂಡು ಇರು ಯಾಪ್ಪ ಬೋರ್ಡು ಬನ್ಲಿ ಏನಪ್ಪಗನೆ ಇನ್ನು ಚೆಕ್ಕನೆ ಚೆಕ್ಕ ಕಟ್ಬಿಡುವೇನು ಬೋಟ್ನ